ಹಾಯ್ ಮಾತೆರೆಗ್ಲ ಹಾಯ್ ಬಂದು ಇನ್ನಿದ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತೊಂದುಲ್ಲೆ ಅಂಚ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚ ಲೈಕ್ಲ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪ್ಲೆ ರಡ್ಡು ದಿನ ವಿಡಿಯೋ ಪಾಡ್ದಿತ್ತು ಚೊಲಿ ಎಂಕ್ಲ ಮಾಮಿಕ್ಲ ಬಾರಿ ಜೋರುಡೊಂದಿ ಜ್ವರ ಬತ್ತುಂಡು ಜ್ವರ ಬತ್ತಿನೆಟ್ಟ ಹತ್ರ ಅದು ಇತ್ತೆನ್ನಾಂತ ಆವಾಜೆಲ್ಲ ಚೇಂಜ್ ಆತುಂಡು ಎಂಕ್ ವಿಡಿಯೋ ಮಲ್ಪರೆಗ್ಲ ತೀರೊಂದಿತ್ತುಜಿ ಏತ್ ಗಟ್ಟಿದಜ್ಜಿ ಒಕ್ಲ ಒಂಜಿ ಜ್ವರ ಇಯ್ಯವ ಪನ್ಪೆರ್ತೆ ಅಂಚ ಎಂಕಲೆಗ್ ರಡ್ಡ್ ಜನಕ್ಲ ಜ್ವರ ಬತ್ತು ದಾಲ ಕೂಡೊಂದಿತ್ತುಜಿ ಅಂಚ ಅದು ಜರದ ಬೈದಿನ ಬಾಯಿ ಎಂಚ ಇಪ್ಪುಂಡು ಗೊತ್ತಿಪ್ಪುಂಡು ಅತೆ ಟೇಸ್ಟ್ ಇಪ್ಪುಜಿ ಆ ಟೇಸ್ಟ್ಗ್ ಒಂಚೂರು ದಾದಾಂಡಲ ಕಾರದ ತೀಪೆದ ತಿನ್ನಾಗ ಒಂಚೂರಂಡ ಟೇಸ್ಟ್ ಲಾಯ್ಕ್ ಆಪುಂಡು ಇಜ್ಜಿನ ಪೂರಲ್ ಚಪ್ಪೆ ಚಪ್ಪೆನೈತೆ ಅಂಚ ಇನಿ ಒಂಜಾನ್ ಇಕ್ಲೆಗ್ ರೆಸಿಪಿ ಶೇರ್ ಮಲ್ಪೆ ದಾದೆ ಗೊತ್ತುಂಡೆ ಸ್ಪೆಷಲ್ ಎನ್ನ ಚೈಲ್ಡ್ಹುಡ್ ದ ನೆನಪು ಬತ್ತಿನ ಎಂಕ್ ದಾನ್ನ ಬಾಲ್ಯದ ನೆನಪು ಬತ್ತಿನಂಚಿ ತಿನನಿ ರೆಸಿಪಿ ಯಾನ್ ಎದ್ದಿನೋಡ್ದು ಇಂಚ ಎನ್ನೊಂದಿತ್ತ ಮಲ್ಪೊಡು ಪಂದ್ ಆಂಡ ಐಕ್ ಸರಿ ಕಟ್ಟ ಒಂದು ಇತ್ತುಜಿ ಚೈನಿ ಆ ರೆಸಿಪಿನ ಎನ್ನ ಶೇರ್ ಮಲ್ತೊಂದುಲ್ಲೆ ಅದಾದ ಪಂಡ ಪೆಲಕಾಯಿ ಉಂಡುದುಲ್ಲೆ ಗುಚ್ಚದ ಪಾಯಸ ಪೆಲಕಾಯ್ದ ಪಾಯಸ ಮಲ್ತೊಂದುಲ್ಲೆ ಭಾರಿ ಶೋಕ್ ಟೇಸ್ಟ್ ಆಪುಂಡು ದಾಯೆ ಎನ್ನ ಚೈಲ್ಡ್ಹುಡ್ ದ ಮೆಮೊರಿ ಉಂದು ಪಂಡೆ ಪಂಡ ಎನ್ನ ಅಮ್ಮನಿಲ ಬದಿ ಎಂಕಲ ಸೊದೆ ವಾದಿರಾಜ ಮಟ್ಟ ಉಂಡುದುಲ್ಲೆ ಅವು ಉಂಡು ಅವು ಮಠಕ್ ಸ್ವಾಮಿನಕುಲು ಬತ್ತಿನದಾಗ ಪ್ರತಿ ತಿಂಗೊಳುಕ್ ರಡ್ಡ್ ಸರಿ ಎಂಕಲೆಗ್ ಎಂಕುಲು ಇಲ್ಲಡ್ದ್ ಪೇರ್ಕೊರ್ಪ ಡೈಲಿ ಪೇರ್ಕೊರೊಂದಿತ್ತ ಮಠಗ್ ಫಸ್ಟ್ ಅವ್ಲು ಪೆತ್ತ ಇತ್ತನ್ಗೆ ಬೊಕ ಒಂತೆ ಸಮಯ ಬೊಕ ಅಕುಲು ಮುಲ್ತುಡ್ದು ಅಡೆ ಇಡೆ ಪೋನಾಗ ಪೆತ್ತ ಪೂರ ಇತ್ತುಜಿ ಅದಕ್ಕ ಪೂಜೆಗ್ ಪೇರ್ಕೊರೊಂದಿತ್ತ ಎಂಕುಲು ಕಿಂಜ ಇತ್ತ ಮಸ್ತ್ ಎನ್ನಾಡ್ದು ಎನ್ನ ಅಕ್ಕನಕುಲು ಎನ್ನ ಅಣ್ಣನಕುಲ್ಲ ಪೂರ ಕೊಂತೆರ್ ಎನ್ನ ಮೆಗ್ಗೆ ದಿನಗುಲ ಕೊಂತೆರ್ ಅಡೆ ಮುಟ ಇತ್ತೆ ಮಾತ್ರ ಅವು ಮಠಕ್ ಬರ್ಪುಜೆರೆರ್ಲ ಅಂಚದ್ ಪೂರ ಇತ್ತೆ ಫೆಸಿಲಿಟಿ ಇಜ್ಜಿ ಎಂಕಲೆಗ್ ತುಂಬು ಪೇರ್ಕೊರುಂಡ ತಿಂಗೊಳ್ಗ್ ಒಂಜಿ ಕಮ್ಮಿ ಪಂಡ ರಡ್ಡ್ ಸರ್ತಿ ಆಂಡಲ ಎಂಕ್ಲೆ ಪ್ರಸಾದ ತಿಕ್ಕೊಂದಿತ್ತು ಆ ಪ್ರಸಾದೊಡು ಈ ಸೀಸನ್ ಉಂಡದೆ ಕುಕ್ಕು ಬೊಕ ಗುಚ್ಚದ ಪಾಯಸಗುಲು ಕೊರ್ಪಿನಿ ಸೂಪರ್ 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 ಟೇಸ್ಟ್ ಅವು ಮಾತ್ರ ಆ ಟೇಸ್ಟ್ ಬ್ರಾಂಡೆನ್ನ ಎಂಕ್ ಮಲ್ಪರೆ ಬರಂದೇನು ಸೀರಿಯಸ್ ಅದ್ ಪನ್ಪೆ ದಾಯೆ ಆತೊಂಜಿ ಶೋಕುಡು ಮಲ್ದೆರ್ ಯಾನ್ ಮಲ್ತಿನ ಪಾಯಸಲ ಎಡ್ಡೆ ಆಂಡ ಎಂಕ್ ಆ ಟೇಸ್ಟ್ ಬೈದುಜಿ ಅನ್ ಸತ್ಯ ಪನೊಡತ್ತಿನ ಇಪ್ಪಲ ಮಾತ್ರ ಉಂದುಲ ಮಸ್ತ್ ಸೂಪರ್ ಆತನ ಪಾಯಸ ಅಕಲ್ ನಾವು ಎಂಚ ಮಲ್ಪೆರ್ ಗೊತ್ತಿಜಿ ಬ್ರಾಂಡೆರ್ ವಾಟಿರ್ ಮಲ್ತಿನಲ ಟೇಸ್ಟ್ ಇಪ್ಪುಂಡತೆ ಅಂಚ ಭಾರಿ ಶೋಕುದ ಒಂಜಿ ಪಾಯಸದ ರೆಸಿಪಿ ಅನ್ನಿಕಲ್ನೊಟ್ಟುಗು ಶೇರ್ ಮಲ್ತೆ ಆಂಡ ಎಂಕ್ ಮಸ್ತ್ ನೆನಪು ಬತ್ತೆರ್ ತುಂಬು ಕಿಂಜಿ ಇಪ್ಪನ ಕದ ಒಂಜಿ ಪ್ರಸಾದದ ನೆನಪು ಅಂಚ ಪನೊಂದು ಇನ್ನಿತ ವಿಡಿಯೋ ನಮ ಸ್ಟಾರ್ಟ್ ಮಲ್ಪುಗ ಬೊಕ ಜಾಸ್ತಿ ಪಾತೆರೆಗ್ ಆಪುಜಿ ಇತ್ತೆ ಅವಜಿ ಒಂತೆ ಚೇಂಜ್ ಆಂಡವನ ಬೊಕ ತೆಮ್ಮಾರ್ಪುಂಡು ಎಂಕ್ ಹೆಲ್ತ್ಲ ಸರಿ ಇಜ್ಜಿ ಆಂಡಲ ನಿಕ್ಲೊಟ್ಟು ಒಂಜಿ ರೆಸಿಪಿ ಶೇರ್ ಮಲ್ಪೊಡ್ತೆ ಸೀಸನ್ ಪೋಯಿ ಬೊಕ್ಕ ಬಂಗ ಆಪುಂಡು ಅದಕ್ಕೋಸ್ಕರ ಇನಿಯನ್ ಪೆಲಕಾಯ್ದ ಪಾಯಸ ನಿಕ್ಲೊಟ್ಟಿಗೆ ವಿಡಿಯೋ ಶೇರ್ ಮಲ್ಪೆ ವಿಡಿಯೋನ ಕಂಟಿನ್ಯೂ ತುಲೆ ಐನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ತುಲೆನ ಒಂಜಿ ತಟ್ಟೆಡು ಒಂತೆ ಪಚ್ಚಿರ್ ಒಂಚೂರು ಡ್ರೈ ಫ್ರೂಟ್ ಇದ್ದೆತೊಂದೆ ಎಂಡ ಕಾಜು ಪೂರ ಇತ್ತುಜಿ ಅಂಚ ಡ್ರೈ ಫ್ರೂಟ್ ಉಂಡು ಅವಂದೆ ತೊಂಡೆ ನಿಕುಲು ಇತ್ತೆ ಒಂದು ಪಚ್ಚಿರ್ ಉಂಡು ತುಲೆ ಸಣ್ಣ ಮಲ್ತ್ ಕಟ್ ಮಲ್ತದಿಗೆ ತೊಂಡೆನ್ ದೇಕ್ ಪಂಡ ಮಲ್ಲ ಮಲ್ಲ ತುಂಡಿ ಪರೆ ಬಲ್ಲಿ ಕಿಂಜಿನ ಕಟ್ ಮಲ್ಪೊಡು ಅಂಚನೆ ಮುಲ್ ಬದಾಮ್ ನಲ್ದೆ ತೊಂದಿತ್ತೆ ಅವೆನ್ನ ಕಟ್ ಮಲ್ತದಿಯೆ ಬೊಕ ಒಂಜಿ ಕುಕ್ಕರ್ಗ್ ಒಂಜಿ ಐನ್ ಆಜಿ ಸ್ಪೂನ್ ದಾತ್ ಕಡ್ಲೆಬೇಳೆನ್ ಪಾಡ್ದೆ ಅರ್ಕಂಜಿ ಪೂರ ದೆತ್ತುದು ರೆಡಿ ಮಲ್ತದೀತೆ ಐಕಿತ್ತೆ 2 ಸ್ಪೂನ್ ದಾತ್ ಬುಳಂತರಿನ ಅರ್ಕಂಜಿ ದೆತ್ತು ಪಾಡೊಂದುಲ್ಲೆ ಲಾಯ್ಕ್ ಮಲ್ದೆಕ್ಕದು ಪಾಡಿಯನ 2 ಸ್ಪೂನ್ ಯಾವ್ ಜಾಸ್ತಿ ಪಾಡೊಡ್ಚಿ ನಿಕಲ ಕ್ವಾಂಟಿಟಿ ಎಂಚೆಪ್ಪುಡು ಅಂಚ ಪಾಡ್ಲೆ ದೇಕ್ ಪಂಡ ಈತೆ ಪಂದ್ ಸರಿ ಆಪುಂಡು ಲಿಡ್ ಮುಚ್ಚಿದುಂಡತೆ ಒಂದು ಮುಜಿಸಿ ಇಟ್ಟಿದೆಪ್ಪುಯನ ಬೇಯರೆಗ್ ಕುಕ್ಕರ್ ಚಪ್ಪೆ ಬೊಕ ತುಲೆ ಇಂಚ ಬೀತದು ರೆಡಿ ಆತುಂಡು ಇಂಚಡೆ ಅನ್ನು ಒಂಜಿ ಅರ್ಧ ಗಡಿ ತಾರೈದ ಕಪ್ಪುಜಿ ಕಾವು ಪೂರ ಪಿರೆದಿಜ್ಜಿ ಖಾಲಿ ಮೇಲ್ ಪಿರೆದ್ದಿತ್ತೆ ಅವೇನು ಮಿಕ್ಸಿ ಜಾರ್ ಪಾಡೊನ್ವೇನ ಸಾರಿ ಒಂಜಿ ಏಲಕ್ಕಿ ಪಾಡ್ದು ಸಣ್ಣ ಕಡೆಗ ಒಂದೆನ್ನ ದೇಪಣ್ಣದ ಬೇರ್ದೆ ಪೂಜೆನ ಎಂಚ ಕಡೆದೆ ತೋಜಾಯ್ತುಲೆ ಎಂಚ ಕಡೆದು ಒಂದೆನ್ನ ಸೈಡ್ ಹಿಡ್ದೀಕ ಇತ್ತೊಂಜಿ ಕಡಾಯಿಗುಂಡತ್ತೆ ಒಂಜಿ ಸ್ಪೂನ್ ದಾತ್ ನೆಯ್ ಪಾಡೊಂದುಲ್ಲೆ ಆ ನೆಯ್ ಎನ್ನ ಚೂರು ಮೆಲ್ಟ್ ಆಡ್ ಎಟ್ರದ್ದು ಬೊಕ್ಕ ಡ್ರೈ ಫ್ರೂಟ್ ಬದಾಮ್ ಪಾಡುವೆ ಫಸ್ಟ್ ಚೂರು ಫ್ರೈ ಮಲ್ಪುಗ ಒಂದೇನು ಇಂತೆ ಕಲರ್ ಚೇಂಜ್ ಆನ ಮುಟ್ಟ ಸ್ಲೋ ಫ್ಲೇಮ್ ಫ್ರೈ ಮಲ್ಪುಗ ಭಾರಿ ಟೇಸ್ಟ್ ಆಯ್ನ ಒಂಜಿ ಪಾಯಸದ ರೆಸಿಪಿ ಯಾನ್ ನಿಕ್ಲೆಗ್ ಪಂಡೆ ತುಲೆ ಸೋದೆ ಮಟ್ಟ ಪನ್ನ ಸೋದೆ ಮಟ್ಟ ಎನ್ನ ಊರು ಸೋದೆ ಅತ್ತಾವೆ ಎನ್ನ ಪಂಜಿ ಮರಡೊಂಜಿ ಸೋದೆ ವಾದಿರಾಜ ಮಟ್ಟ ಉಂಡು ಅಲ್ತ ಸ್ಟೋರಿ ಪನ್ಯಾನ್ ನಿಕ್ಲೆನ್ನೊಡ್ಚಿ ಸೋದೆದ ಪಂದ್ ಸೋದೆ ಇದು ತೂವರೆಲ್ಲ ತುತ್ತುಜಿ ಹೆಂಗೆ ಗೊತ್ತಿಜ್ಜಿ ಅಲ್ತ ಸ್ಟೋರಿ ಪನ್ನಿ ಎಂಕ್ಲು ಕೆಂಜಿಪ್ಪನಗದ ದ್ರಾಕ್ಷಿಲ ಪಾಡೊಂದು ಸರಿಯಾದ ಫ್ರೈ ಮಲ್ತ ಇವಾಗ ದೆಪ್ಪೆ ಇತ್ತೆ ತುಲೆ ಫ್ರೈ ಆಂಬತ್ತನ ದ್ರಾಕ್ಷಿಲ ಕರೆಕ್ಟೆಡ್ ಒಂಜಿ ತಟ್ಟೆ ದೆಪ್ಪುಗ ಅವೇ ತಟ್ಟೆಗ್ ಅವೇ ಕಡಾಯಿಗೆ ಉಂಡತೆ ಯಾನ್ ಕಟ್ ಮಲ್ತಿತ್ತಿನ ಗುಜ್ಜೆನ್ ಪಾಡೊಂಡೆ
పిల్లకాయ కట్ మల్దైతే ఇంక పిల్లకాయ ಒಂದು ಎನ್ನದ ಪಾನೋಡ ಹಾಪುಂದೆ ಬಟ್ ಎಂಕುಲು ಗುಜ್ಜೆ ನೆನ್ಪಿನಿ ಪರಂದಾಡು ಕಾಯಾಡು ಕೆಲವರಿಗೆ ಅರ್ಥ ಆಪುಜದ ಅದಕ್ಕೋಸ್ಕರ ಹೆಂಗೆ ಒತ್ತು ಒತ್ತುದು ಪೆಲ್ಲಕಾಯಿಂದ ಪಾನೋಡ ಹಾಪುಂಡು ಕೈ ಕೊಂಚ ಸ್ಪೂನ್ ನೆಯ್ಯಿ ಪಾಡ್ಯ ಸುಡ್ತಲ್ಲ ಒಂದು ನೆಯ್ಯಿ ಇತ್ತಂಡು ಸರಿ ಅದು ನೆನೆ ಫ್ರೈ ಮಲ್ಪೊಡವೆ ಒಂದೊಂದು ಕಲ್ಲರ್ ಚೇಂಜ್ ಆಯ್ತು ಮಂಜುಲ್ ಮಂಜುಲ ಒಂದು ಬರೋಡು ಕಾಯಿ ದಿಪ್ಪೊಡು ಒಂದು ಕಾಯಿ ಕಡೆ ನೈಟ್ ಅದು ಮುಟ್ಟ ಫ್ರೈ ಮಲ್ಪುಗನಮ್ಮ ಲಾಯ್ಕಡು ಫ್ರೈ ಒಂದು ಬತ್ತುಂಟುಲೆ ಇತ್ತೆ ಕಲ್ಲರ್ ಒಂಚೂರು ಡಾರ್ಕ್ ಅನ್ನೆತ್ತ ಇನ್ನು ಒಂಚೂರು ಸಮಸ್ಯೆ ಒಂದುಂಡು ಇಂಕ್ ತಿಲೆ ಫ್ರೈ ಆಂಡ್ ಪಟ ಪಟ ಪಾತ್ರೆಗೆ ಆಪುಜಿ ದೊಂಡೆ ಕಟ್ಟುಂಡು ತೆಮ್ಮ ಬರ್ಪುಂಡು ಆಂಡಲ ಒಂಜಿ ರೆಸಿಪಿನ ಎನ್ನ ಪಾಡ್ಜಂದ ನಿಕ್ಕುಲೆ ನನ್ನ ಪುಡ್ಪಾರತ್ತೆ ಅದಕ್ಕೋಸ್ಕರ ಎನ್ನ ಪಾಡೊಂದುಲ್ಲೆ ಇತ್ತೆ ಉಂದೆಕ್ ಬೇಯ್ಪಾದ ಇದಿತ್ತೆ ತುಲೆ ಕಡಲೆಬೇಳೆ ಬಕ್ಕ ಅರಿ ಅವೇನು ಪಾಡೊಂದುಲ್ಲೆ ಜಾಸ್ತಿ ನೀರ್ದ ಪಸ ಇಜ್ಜಿ ಏದ್ಬೋಡು ಇತ್ತು ನಾನು ಆತೆ ಪಾಡ್ದು ಬದ್ದಿತ್ತೀನಿ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತದ್ದು ನೆಕ್ ನಮ್ಮ ನೀರು ಪಾಡೋಡು ಹಾಕ್ಕೊಂಡು ಯಾನ್ ತಾರದ ಪೇರು ಕಲ್ಲಿತ್ತಿಚ್ಚಿ ಪಂಡತೆ ಅಂಚತ್ ನೀರು ಪಾಡ್ನಿ ತಾರದ ನಿಕ್ಲೆಗ ಅಂಚ ಇಷ್ಟ ಇದಂದ ತಾರದ ಪೇರ್ಗೆ ಇತ್ತಿದ್ಲ ಪಾಡೋಲಿ ತಾರದ ಪೇರು ನೀರು ಪೇರಿಡು ನಾನು ಬೇಯ್ಪಾರೆಲ್ಲ ಬೇಯ್ಪಾವಲಿ ಯಾನತ್ತೆ ನೀರು ಆ್ಯಡ್ ಮಲ್ತೆ ಆದ್ರೆ ಶೋಕು ಟೇಸ್ಟ್ ಬರ್ಪುಂಡು ಅಂತ ಬೆಲಕಾಯಿ ಉಂಡು ತುಲೆ ಒಂಚೂರು ಪರ್ಂದು ದಿನ ಲಾಯ್ಕದ ಪಾಡ್ಲಿ ಯಾನ್ ಎಂಚ ಪಾಡಿಯ ತುಲೆ ಅಂಚ ತೀಪೆ ತೀಪೆ ಇತ್ತಿನ ಬಕ್ಕ ಒಟ್ರಶ್ ಪಾಡಿಯಲ್ಲ ಟೇಸ್ಟ್ ಬರನ್ ಬಕ್ಕ ಏನಂತೂ ರುಚಿ ಅದಕ್ಕೋಸ್ಕರ ಪನ್ನಿ ಎಡ್ಡೆದ ಬೆಲಕಾಯಿಡೆ ಮಲ್ಪುಲೆ ಮಲ್ಪರ ಇತ್ತಂದಂಡ ಶೋಕ್ ಹಾಪುಂಡು ನಮಗ ಕೊಂಚ ಮಲ್ತಿನ ಸಮಾಧಾನ ಎಲ್ಲ ಹಾಪುಂಡು ಇತ್ತ ಕುದಿ ಬರೊಂದುಂಡು ತುಲೆ ಇತ್ತ ಕಡಿದಿತ್ತಿತ್ತೆ ತಾರಾಯಿ ಬಕ್ಕ ಒಂಜಿ ಏಲಕ್ಕಿ ಪಾಡ್ದು ಅವೇನು ಪಾಡೊಂದುಲ್ಲ ಅನ್ನಿಕ್ ತಾರಾಯಿ ನಿಕ್ಕಲಿಕ್ ಕೂರು ಪೂರ ಇಷ್ಟ ಅಜ್ಜಿ ಆಯ್ತಾ ಪಂಡ ಪೇರು ದೆಪ್ಪೊಡು ದಂಡ ಪೇರು ದೆತ್ತು ಪಾಡಿಯರಟ್ಟೆಲ್ಲ ಓಕೆ ಆಯ್ತಲ್ಲ ತೊಂದರೆ ಇಚ್ಚಿ ನವಿಲೆನ್ನ ಮುರೇಡನ ಸೌಂಡ್ಗೆ ಏನು ದಿಪ್ಪು ನಿಕ್ಲೇಗ ಇಂಕೊಲು ನೇಚರ್ದ ನಡುಡು ಪೂರ ಏನು ಸೌಂಡ್ ಬರ್ಬೋದು ಪೂರ ಓಪನ್ ಅದ ಐಕ್ದಲ್ಲ ಅವನ್ನು ಹೈಡ್ ಮಲ್ಪುಜ ಅವು ಪೂರ ಕೇರ್ಲಕ್ಕನೆ ಅನ್ನ ವಯಸ್ಸವ್ರು ಕೊರ್ಪಿನಿ ಇತ್ತ ಬೆಲ್ಲ ತುಲೆ ಎನ್ನಡ ನೀರು ಬೆಲ್ಲ ನೆಡ್ದು ಎರಡು ಮುಂಚೆ ರೆಸಿಪಿ ಯೂಸ್ ಮಾಡ್ತಾ ಒಂದು ಆರ್ಗ್ಯಾನಿಕ್ ಬೆಲ್ಲ నేను పాడొందుల్లే తీపి గేత్ బోడు ఆత్ పాడుండే యాన్ ఆతి ఇత్తు కన్పుజి దాయకొండ ಕೆಲವರಿಗೆ తీపి ಸ್ಟೆಪ್ ಉಂಡು ಕೆಲವರಿಗೆ ಚಪ್ಪೆಪ್ಪು ಉಂಡು ಅಂಚದ ಒಂಜಿ ಕಪ್ಪು ರಡ್ಡು ಕಪ್ ಅಂದ್ರೆ ಪೂಂದಿಚ್ಚಾನು ನಿಗಲ ಗೇತ್ ತೀಪೆಗ್ ಬೋಡು ಆತ್ ಪಾಡೊನ್ಲೆ ಇದು ಬೆಲ್ಲ ಬೇಗ ನೀರು ಹಾಪುಂಡು ಮಾತ್ರ ಕಲರ್ ಶೋಗ್ ಬರ್ಪುಂಡು ಒಂದು ಪಾಯಸ ಮಲ್ತೀನಿ ಯಾನ್ ಬೆಲಕಾಯ್ದತ್ತಿ ತೂವರೆ ಖರ್ಜೂರದ ಲೆಕ್ಕ ತೋಜಿ ನಿಕ್ಲಿಕ್ ಅಂಚ ಕಲರ್ ಬರ್ಪುಂಡು ಒಂದು ಬೆಲ್ಲ ಪಾಂಡ ಅಂಚ ಚೈಲ್ಡ್ಹುಡ್ ಮೆಮೊರಿ ಪೂರ ನಮಗೆ ಮಸ್ತ್ ಉಂಡು ನಮನ 90s ಮುಟ್ಟದ ಚೋಕ್ಲಿಪ್ ಇರ್ತದೆ ಅದು ಮುಟ್ಟದ ಚೈಲ್ಡ್ಹುಡ್ ಮಸ್ತ್ ಲಾಯ್ಕ್ ಇತ್ತಂಡು ಉಪ್ಪು ರುಚಿಗೆ ಬೊಡನದು ಉಪ್ಪುಲ ಪಾಡೊಂಡೆ ಇತ್ತ ಜೋಕ್ಲ ಎಡ್ಡೆಜ್ಜಿಂದ ಅನ್ಪನ ಜೋಕ್ಲ ಎಂಕ್ ನೀರುವೇರು ಅಂಚ ತಕಲ್ನ ಬೇತೆನೆ ಸ್ಟೈಲ್ ಇತ್ತಂಡು ನಮ್ಮನ ಬೇತೆನೆ ಇತ್ತಂಡು ಅಂಚ ಅದು ನಮಕ್ ದುಮ್ದ ಪುರ ಇತ್ತೇನೆ ನಾ ಬನ್ನಾಗ ಮಸ್ತ್ ಖುಷಿ ಆಪುಂಡು ಅಂಚ ಉಂಡ್ರೆ ತಿಂಡ್ರೆ ಮಾತ್ರ ಎಂಕ್ಲೆಗ್ ದೇವ್ರದ ಎಡ್ಡೆಡ್ ಇತ್ತಂಡು ಬೇತೆ ಪುರ ಒಂಚೂರು ಸಮಸ್ಯೆ ಇತ್ತಂಡು ಆಂಡಲ ಅಂಡ ಒಂದು ಪುರ ಆಗುಲು ಎಂಕ್ಲೆ ಕೊರೊಂದಿತ್ತಿನ ಎನ್ನನಕ ಭಾರಿ ಖುಷಿ ಆಪುಂತುಲೆ ಇತ್ತೆ ನೀರು ತೋಜಿ ತಿಪ್ಪು ನಿಕ್ಲೆಗ್ ಅಂಡ ಒಂದು ಗಟ್ಟಿ ಆಪುಂಡವೆ ಒಂದು ನೀರು ಎಂಚಾಯಿನ್ ಗೊತ್ತುಂಡೆ ಬೆಲ್ಲ ಕರಗಣತೆ ಅಂಚದು ಫಸ್ಟ್ ಗಟ್ಟಿ ಗಟ್ಟಿ ತೋಜಿ ತಿಪ್ಪು ಬೆಲ್ಲ ಪಡ್ದೇವಾಗ ಇಂಚ ನೀರಾಯಿನಿ ಒಂದು ಸರಿ ಕೊದ್ದಿದ ಇವಾಗ ಸರಿ ಸೆಟ್ ಆಪುಂಡು ಲಾಸ್ಟ್ ತೋಜಾಗತ್ತೆ ಅನ್ನಿಕ್ಲೆ ಅದ ಗೊತ್ತಾಪುಂಡು ಇತ್ತೆ ಒಂಜಿ ಸ್ಪೂನ್ ನೆಯ್ಯಿ ಪಾಡೆ ಟೋಟಲ್ ಅನ್ನು 3 ಸ್ಪೂನ್ ನೆಯ್ಯಿ ಪಾಡ್ನಿ ಜಾಸ್ತಿ ನೆಯ್ಯಿ ಪಾಡೋಡು ನಿಂಚಿ ನಿಕ್ಲೆಗೆ ಎಷ್ಟು ಇತ್ತು ನಾ ಪಾಡೋಲಿ ನಮ್ಮ ಮಿಡಲ್ ಕ್ಲಾಸ್ ಅತಿ ನಮ್ಮ ಊಲ ಮಲ್ಪನಾಗ ಅಂದಾಜು ಮಲ್ತದು ತೆರೀದು ಮಲ್ಪೊಡಾಪುಂಡು ಪಂಡ ನಮ್ಮನ ಎಲ್ಲದ ಫ್ಯೂಚರ್ಲ ತೂದು ಮಲ್ಪೊಡಾಪುಂಡು ಅಂಚ ಯಾನೆ ಓಲ ಅಡಿಗೆ ಮಲ್ಪನಾಗ ಜಾಸ್ತಿ ಅದು ಯಾನು ತುಪ್ಪ ಪುರ ಯೂಸ್ ಮಲ್ಪೂಜಿ ನೆಯ್ಯಿ ಯೂಸ್ ಮಲ್ಪೂಜಿ ಅನ್ನು ಅಂಚ ಏತ್ ಬೋರ್ಡ್ ಆತಿ ಏತ್ ಕಮ್ಮಿಡ್ ಆಪುಂಡು ಅಂಚ ಕಮ್ಮಿಡೆ ಮಲ್ತಂದಿಪ್ಪೆ ಪಂಡ ನಮ್ಮನ ಬಜೆಟ್ಗೆ ಎಂಚ ಆಪುಂಡು ಪಂದೆ ಆತ ರೊಟ್ಟಿ ಅನ್ ಪಾಡದು ರೆಸಿಪಿ ನಿಕ್ಲೆ ಶೇರ್ ಮಾಡ್ಕೊಂಡು ನಿಕ್ಲೆ ಇಷ್ಟ ಐತೆ ಜಾಸ್ತಿ ಪಾಡೋನ್ಲೆ ರುಚಿ ಹಾಕೊಂಡು ತುಪ್ಪ ಪಾಡಿನೇಟು ದಾಲ ರುಚಿ ಕಮ್ಮಿ ಹಾಪುಜಿ ಹೆಚ್ಚನೆ ಹಾಪಿನಿ ಇವಾಗ ಡ್ರೈ ಫ್ರೂಟ್ಲ ಪಾಡಿಯತುಲೆ ಜಾಸ್ತಿ ಅದು ಬೊಕ್ಕ ಎನ್ ತುಪ್ಪ ಜಾಸ್ತಿ ಪಾಡ್ನೇನು ಮಾಮಿ ತು ಎರಡೇ ಉಂಡು ಬಟ್ ಏನು ಒಂಜೇ ಚಮಚ ಪಾಡ್ದಿಪ್ಪಡು ಅರ್ವನ್ ಬೇರೆ ಅವು ಹೆಂಗೆ ಈ ಕೊಡೆ ನೆಯ್ ಪಾಡ್ದದ ಅಂಚದಿನ ಹಿಂಗೆ ಹುಷಾರು ಇಜ್ಜಂದು ಬಟ್ ಏನು 10 ಚಮಚ ಪಾಡ್ದಿನ ತೂ ಅಂದೆ ತಿಂತಾರೆ ನನ್ನ ದಾಲ ಬಂದ್ಪುಜಿರು ಅವ್ರಿಗೆ ಗೊತ್ತಿಪ್ಪೂಜಿ ಅಂಚ ಇಪ್ಪುಂಡು ಅದಕ್ಕೋಸ್ಕರ ಏನು ನೀವಂತ ಕಮ್ಮಿ ಪಾಡ್ನದು ಪಕ್ಕಡಾರು ತೂವಡ್ತು ಅಂದೆ ಕುಳ್ಳಾಡು ಹೆಲ್ತ್ಲ ತೂವಡತ್ತೆ ಬಂದಂಚ ಎಂಕ್ಲೆಗ್ಲ ಜ್ವರ ಬರೋಂದುಂಡು ಲಿಮಿಟೆಡ್ ಪೂರ ಮಲ್ತೀನಿ ಬೆಚ್ಚ ಪಾಯಸ ತಿಂದ್ರೆ ಬಾರಿ ಶೋಕ್ ಹಾಪುಂಡು ಗ್ಯಾಸ್ ಆಫ್ ಮಲ್ತೆ ಪಾಯಸನ ಒಂಚಿ ಬೌಲಿಗೆ ಪಾಡುಂಡು ಎಂಚ ಅಂಟುಲೆ ಭಾರಿ ಶೋಕುದ ಪಾಯಸದ ಒಂಚಿ ರೆಸಿಪಿನಿಗಳೊಟ್ಟು ಶೇರ್ ಮಲ್ತೆ ಜಾಸ್ತಿ ಪಾತೇರಿ ಅಂದೇನು ನೋಡಂಗಿನಿ ಬಕ್ಕ ದಾದ ಪಂಡ ಮಾಮಿಗ್ಲ ಮಸ್ತ್ ಇಷ್ಟ ಅಂಡ್ಗೆ ಒಂದು ಪಾಯಸ
ಬಾಯಿಗ್ಲ ರುಚಿ ಆಪಿನ ರೆಸಿಪಿ. ವಿಡಿಯೋ ಇಷ್ಟ ಅಂಡ ಐನದ್ ವಿಡಿಯೋನ ಶೇರ್ಲ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುರ್ಲಾರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಪಂದೆ ಇಂಥ ವಿಡಿಯೋ ನೀಡಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.